ನಮ್ಮ ದೈವಳು ಒಂದು ನಮ್ಮ ಪಾತ್ಯರ ಕತೆ ಮಲ್ಪುನಾಗ ಆ ದೈವದ ಮೂಲ ಸ್ವರೂಪದಾದ ನಮ್ಮ ಆದಿಡು ಇತ್ತದ ಲೆಕ್ಕ ನಮ್ಮ ತೂಪುನಂಚೆತ್ತಿನ ಬೇತೆ ಬೇತೆ ಈ ಕಟ್ಟುಕ್ರಮಕ್ಕಲಿನ ಪನ್ಪುನ ಇರ್ದಲ್ಲ ಐಕಿತ ಪುರಾಣದ ಕತೆಕುಲು ಅಂಚ ಕತೆಕುಲು ಇಂಚ ಕತೆಕುಲು ಪನ್ಪುನ ಇರ್ದಲ್ಲ. ಒಂಜಿ ಮನುಷ್ಯ ಆದಿ ಕಾಲೋಡು ತುಳುವ ನೆಲಟ್ ವಾರೀತಿ ಆರಾಧನೆ ಮಲ್ತೊಂದಿಪ್ಪೇರು. ಜನಮಂದೆ ಒಂಜಿ ಕಾಲುಡು ಅಕಲು ಮರತ ಮುದೆಲ್ಡ ಗುಹೆಟ ಇಂಚಿತ್ತಿನ ಕಾಲ ಇಪ್ಪು. ಆ ಕಾಲಗಟ್ಟು ಐದು ಒಕ್ಕ ನುಪ್ಪಿನಾಡಿನ ನುಪ್ಪುನಾಡಿನ ಕಾಲ ಉಂಡು. ಐದು ಒಕ್ಕ ಅಕುಲು ಪಕ್ಕಿಲೆಂಚ ಪುರೆ ಕಟ್ಟೊನ್ ಮನ ತನ್ಕಲಿಗೆ ಪುರ ಬಟ್ ಪುರೆ ಕಟ್ಟೊನ್ನಂಚೆತ್ತನ ಕಾಲ ಇಪ್ಪು. ಅತ್ತಂಡ ತನ್ನ ಒಂಜಿಗೇನದ ಬಂಜಿನ ಜಿಂಜಾರೆ ಅಕುಲು ನಡತೊಂದು ಬತ್ತನಂಚೆತ್ತನ ಬೇತೆ ಬೇತೆ ಸಾದಿಲಾದಿಪ್ಪು. ಈ ಆರಾಧನೆ ಪ್ರಕ್ರಿಯೆ ಬತ್ತಿನೇರ್ದ ಬೊಕ್ಕ ಜನಕುಲು ಒಂಜಿ ಸಂಸ್ಕೃತಿನ ಕಲ್ತಿ ಬೊಕ್ಕ ಈ ಆರಾಧನೆಲು ಬತ್ತಿ ಬೊಕ್ಕ ಈ ತುಳುವ ನಾಡು ಪನ್ಪುನೋಡು ಮೆತ್ತನದ ಮನ್ನದ ಈ ನಾಡು ನಮ್ಮ ಹಿರಿಯ ಪೆರಿಯಾಕುಲು ಪಂಡ ಒಂಜಿ ಲೆಕ್ಕೋಡು ಕೆಲವು ಜನ ದ್ರಾವಿಡರ ನಕಲು ಪನ್ಪೇರು, ಕೆಲವು ಜನರ ಆದಿ ದ್ರಾವಿಡರ ನಕಲು ಪನ್ಪೇರು. ಇಂಚ ನಮ್ಮ ಮೂಲ ತುಳುವೇರಿಂದ ಬಂಡಂಡೈಟ್ ದಾಲ ಪಂಡ್ರೆನೆ ಅಪ್ಪಗ ಅಕುಲು ವಾ ರೀತಿ ಆರಾಧನೆ ಮಲ್ತದಿಪ್ಪೇರು. ಅಕುಲು ಮೂಲ ತುಳುವೇರು ಪಂಡ ಸತ್ಯದ ಅಕುಲು ಅಕುಲು ಸತ್ಯ ಆರಾಧನೆ ಒಂಜಿ ನಮ್ಮ ಇತ್ತೆ ನಮ್ಮ ದೇವಲ್ನ ಪನ್ಪಿನ ಸತ್ಯವಲೊಂದು ದೇವ ಅನ್ಪಿನಿ. ಸತ್ಯ ಧರ್ಮೋಡು ನಡತದ್ದು ಬತ್ತದೇರು ಅವೇನೇ ಆರಾಧನೆ ಮಲ್ತಂದು ಪೋಯೇರು ಬೊಕ್ಕ ಅಕುಲು. ಸತ್ಯನ ಸತ್ಯ ಒಲ್ಪ ಉಂಡು ಅವೇ ಎಂಕಲ ಸತ್ಯನ ಆರಾಧನೆ ಮಲ್ತಂದು ಪೋಯೇರು. ಐಕ ಆಕಾರ ಆಕಾರ ಅಜ್ಜಿ ನಿರಾಕಾರ ಅಂಜಿನ ಅನ್ಪೇರು. ಐಕ್ ಐಕ್ ಓಲಜ್ಜಿ ಇನಿ ನಮ್ಮ ಮುಗಮೂರ್ತಿ ನಾನು ಖಾಲಿ ಒಂಜಿ ಕಾಟು ಕಲ್ಲು ಕಂತೇರು ಅಲ್ಪ ಉಂತಿಯೇರು ನಾಲ್ಕು ಜನ ಸೇರಿಯರು ನೀತಿ ನಿರ್ಮಲ ಮಲ್ತದ್ದು ಅಕಲ್ನ ಉಡಲ್ ಎಡ್ಡೆ ಎತ್ತಿನ ಉಡಲ್ ನಿಂತದ್ದು ಒಂಜಿ ಒವ್ವೇ ಕಲ್ಮಶದ ಅಂತೆ ಪೊರ್ಲು ಒಂಜಿ ಪ್ರಾರ್ಥನೆ ಮಲ್ತೇರು. ಆ ಪ್ರಾರ್ಥನೆ ಒಂಜಿ ಶಕ್ತಿ ಓಲಾ ಉಂಡು ಒಂದು ಅಕುಲು ನಂಬಿಯರು. ಓ ಒಂಜಿ ಶಕ್ತಿ ಉಂಡು ಆ ಶಕ್ತಿನೇ ಅಂಕುಲು ನಂಬಿನಿ ಬಂಡದ್ದು. ಐಕ್ ಪುದರ್ಲಜ್ಜಿ ಆಕಾರಜ್ಜಿ ಓಲದಂತೆ ಒಂಜಿ ಮರತ ಮುದೇಲ್ಡ ಅತ್ತ ಒಂಜಿ ಮರ ಕಲ್ಲುಡ ಒಂಜಿ ಕಟ್ಟೆಡ ಅಂಚ ನಮ್ಮೊಂದು ಬತ್ತೇರು. ಕಾಲಕ್ರಮೇಣ ಈ ಸಂಸ್ಕೃತಿ ಬುಲೆಯೊಂದು ಒನಗ ಐಕ್ ಬೋಡ ಬೋಡಾಪಿನ ವ್ಯವಸ್ಥೆ ಲಾಂಡ್ ಅಂಚ ಬೇತೆ ಬೇತೆ ವಿದೊಟ್ಟು ನಂಬರೆ ಶುರು ಮಲ್ತೆ. ಅಂಚ ಮೂಲತವಾದ ನಮ್ಮನ ಆರಾಧನೆ ಮಲ್ತೊಂದು ಬತ್ತನ ವ್ಯವಸ್ಥೆ ನಮ್ಮ ಈ ಸತ್ಯುಲ್ನ ಆರಾಧನೆ ಅಂತ ನಮ್ಮ ಸತ್ಯನ ಆರಾಧನೆ. ಈ ಸತ್ಯ ಆರಾಧನೆ ಆಯಿನಕ್ಕೋಸ್ಕರನೇ ನಮ್ಮ ಮಕ್ಕಳು ಪನ್ನೇರು ಶುರು ಮಲ್ತೆ. ಸತ್ಯಲು ಎಂಚಗೆಂಡ ಸತ್ಯ ತೂಪುಂಡು, ಸತ್ಯ ತೂಪುಂಡು, ಸತ್ಯ ಕಾಪುಂಡು, ಸತ್ಯದ ಚಿತ್ತ ಎಂಚಂಡು ಅಂಚಾವು, ಸತ್ಯ ನಡಪಾವು ನಡಪಾದು ಕೊರ್ಪು, ಸತ್ಯ ದೀಲೆಕಾವಡು, ಸತ್ಯ ದೀಲೆಕಾವಡು ನಿನ್ನ ಸತ್ಯಗೆಂದಡು ಇಂಚಪುರ. ಈ ಆರಾಧನೆ ಮಲ್ತೊಂದು ಬನ್ನಗ ಬೊಕ್ಕ ಬುಳೆ ಒಂದು ಪೋಪುಂಡು ನಮ್ಮ ಇಲ್ಲೆಚ್ಚಿದ ದೈವ ಅಂದಂದು ಇಲ್ಲೆಚ್ಚಿ ಇಲ್ಲೆಚ್ಚಿದ ಪೇರು ಮೈಯಾರಿಗೆದ ದೈವ ಮೈಯಾರಿಗೆದ ದೈವ. ಈ ಮೈಯಾರಿಗೆದ ದೈವಳು ಓಪುರ ಮೈಯಾರಿಗೆದ ನಮ್ಮ ಈಮೇಟ್ ಹೆಚ್ಚಾದ ಕಲ್ಲುಟ್ಟಿ ಪಂಜುರ್ಲಿ ಸತ್ಯದೇವತೆ, ಕೆಲವಾದ ಕಡೆ ಮಂತ್ರದೇವತೆ ಹೆಚ್ಚಿಗೆ ಅದು ನಮ್ಮ ಕಲ್ಲುಟ್ಟಿ ಪಂಜುರ್ಲಿ ಮೈಯಾರಿಗೆ ಸತ್ಯದೇವತೆ ಅನ್ಪೇರು. ಮರಳು ಜುಮಾದಿನ ಮೈಯಾರಿಗೆ ಜೀವನ ನಮ್ಮ ನಕುಲ್ಲ ಉಳ್ಳೇರು ಮರಳು ಜುಮಾದಿನ ಸರಳ ಜುಮಾದೆತ್ತು ಕಾಂತೇರು ಜುಮಾದೆತ್ತು ಮರಳು ಜುಮಾದಿನ ಮೈಯಾರಿಗೆ ದೈವ ಅಂದು ನಂಬುದು ತೆಂಕಲ್ ನಾವು ಅಂಚ ಮೈಯಾರಿಗೆ ದೈವ ಅಂಚ ಬೊಕ್ಕ ಕಲ್ಕುಡೆ ಕೆಲವು ಕಡೆ ಪಂಜುರ್ಲಿ ರಾಜನ್ ದೈವಲ ಉಂಡು ಮೈಯಾರಿಗೆ ದೈವಲ ಉಂಡು ಅಂಚ ಅವು ಒಂಜೊಂಜಿ ಊರುಗು ತಕ್ಕ ಬೇತೆ ಬೇತೆ ದೊಡ್ಡ ನಮ್ಮೊಂದುಂಡು. ನಮ್ಮ ಈ ಮೇಟ್ ಜಾಸ್ತಿ ಆದ ಉಪ್ಪುನನೇ ಕಲ್ಲುಟ್ಟಿ ಪಂಜುರ್ಲಿ ಕಲ್ಲುಟ್ಟಿ ಕಲ್ಕುಡೆ ಅಂಚ ಇಲ್ಲೆಚ್ಚಿಲ ದೈವಲ ಅದು ಅಂಚ ಅಪ್ಪ. ಇತ್ತೆ ಕಲ್ಲುಟ್ಟಿ ಪಂಜುರ್ಲ ಆರಾಧನೆ ಮಾತ ಕಡೆ ನಡಪುಂಡು ಮೈಯಾರಿಗತ ಶಕ್ತಿ ನಡಪುಂಡು. ಇತ್ತೆ ನಿಖಲ್ನಲ್ಪ ಕಲ್ಲುಟ್ಟಿ ಪಂಜುರ್ಲಿ ಕಲ್ಲುಟ್ಟಿ ಪಂಜುರ್ಲಿ ಆರಾಧನೆ ಅವು ಮಂಚ ಒಂಜಿ ಉಂಡ ಬೇತೆ ಬೇತೆ ಉಂಡು ಬೇತೆ ಬೇತೆ ಉಂಡು ಕಲ್ಲುಟ್ಟಿನ ಬೇತಿನ ಮಂಚವು ತಾಯಂದ ಪನ್ನ ಪಂಜುರ್ಲಿ ಮಂಚವು. ನಮ್ಮ ಪಂಜುರ್ಲಿ ಒಂಜಿ ಸಾತ್ವಿಕವಾದ ಮಲ್ಪುನ ಅಂಚಿನ ಆರಾಧನೆ ಕಲ್ಲುಟ್ಟಿನ ಆರಾಧನೆ ನಮ್ಮ ಬೇತೆನೆ ಆರಾಧನೆ ಉಂಡು. ಅಂಡ ದಾದಾನ ನಮ್ಮ ಹಿರಿಯಾಕುಲು ತಗೆ ತಂಗಡಿ ಪನ್ಪಿನ ಸಂಬಂಧನ ಕಟ್ಟದೇರು. ತಗೆ ತಂಗಡಿ ಅತ್ ಕಲ್ಲುಟ್ಟಿ ಕಲ್ಕುಡೆ ತಗೆ ತಗೆ ತಂಗಡಿಯಿಂದ ನಂಗೆ ತೆರಿನ ವಿಷಯ. ಅಂಡ ನಮ್ಮ ಪೂರ್ವ ಹಿರಿಯಾಕುಲು ನಮ್ಮೊಂದು ಬತ್ತೇರು ಐಕೆ ಸಂಬಂಧ ಕಟ್ಟಿಯರು ತಗೆ ತಂಗಡಿ ಪನ್ಪಿನ ಸಂಬಂಧ ಕಟ್ಟೊಂದು ನಮ್ಮ ಕುಟುಂಬದ ದಾತೆ ಎಂದು ಪಂಜುರ್ಲಿ ಕುಟುಂಬಡು ದಾದ ಇತ್ತನಲ್ಲ ಪಂಜುರ್ಲಿಡ ತೀರ್ಮಾನ ಆಗ ಅಧಿಕಾರ ಹಕ್ಕದ ಇತ್ತನಲ್ಲ ಅಕ್ಲೇನು ತಗೆ ತಂಗಡಿ ಪನ್ಪಿನ ಒಂಜಿ ಸಂಬಂಧ ಕಟ್ಟದು ಪೂರ ಹಿರಿಯಾಕುಲು ನಮ್ಮೊಂದು ಬತ್ತಿನೇ ನಮ್ಮ ನಡ ಬಂದು ಬತ್ತೀನಿ ಅವು ಸರಿ ತಪ್ಪು ಒಂದು ಮಲ್ಪುನ ಆತ ಮಲ್ಲ ಜನಕುಲು ನಮ್ಮ ಹತ್ತು ಅಕ್ಕಲು ಮಲ್ತದೇರು ನಮ್ಮ ಹಿರಿಯಾಕುಲು ಆ ಸತ್ಯಲು ನಮ್ಮೊಂದು ಬೈದೇರು ಅವೇ ಪ್ರಕಾರ ಇನಿಕಲಮಾಯ ನಮ್ಮೊಂದು ಬೈದ ಅಂಡ ಮನೆ ಮಂಚಾವು ಐಕ್ ಐಕ್ ಪಂಜುರಿನ ಮಂಚವು ಬೇತೇನೆ ಬೇತೇನೆ ಕಲ್ಲುಟ್ಟಿನ ಮಂಚವು ಬೇತೆ ಬೇತೇನೆ. ಇತ್ತೆ ಕುಟುಂಬದ ನಮ್ಮ ಪಂಜುರ್ಲಿ ಆರಾಧನೆ ಮಲ್ಪನಾಗ ಅತ್ತಂಡು ಕುಟುಂಬದ ನಮ್ಮ ಕಲ್ಲುಟ್ಟಿ ಸೂತ್ರದ ಗುಳಿಗೆ ಈ ಪಂಜುರ್ಲಿನ ಆರಾಧನೆ ಮಲ್ತೊಂದು ಬಂದಾಗ ನಮ್ಮ ಏತುಮಲ್ಲ ರಾಜಂದೈವದ ಆರಾಧನೆ ಆಣ್ಲ ಐತ ಪಾತ್ರಿಯ ಐತ ಗಡಿಪತ್ತಿನಾಯನ ಐತ ಮುಕ್ಕಲ್ದಿಯ ಮೊಕ್ಲಿನ ಪೂರ ಬುಡುಕೊರಡು ಕುಟುಂಬದ ಪಂಜುರ್ಲಿ ಪಂಜುರ್ಲಿ ಬುಡುಕೊರಡು ಒವ್ವೇ ನಂಗೆ ಒಂಜಿತೆ ಗಡಿಪತ್ತಿನ ಆತನ ಕುಟುಂಬದ ದೈವದ ಸೇರಿಗಡೆ ಉಲ್ಲೆ ಎಂದು ನಂಗೆ ತೋಜಿದ್ದು ಬತ್ತಿಂಡಲ್ಲ ಬುಡುದು ಕೊರ್ಪಿನ ಕುಪ್ಪುನು ನಮ್ಮ ಕುಟುಂಬದ ಪಂಜುರ್ಲಿ ದೈವಗು ಒಪ್ಪಿತ್ತು ಕೊರಡ್ಲೆ ಕುಟುಂಬದ ದೈವಗು ಎಲ್ಲ ಒಂಜಿ ಗಡಿಪತ್ತಿನಾಯನ ಅತನ ಒಂಜಿ ಪೂ ಪೂಜೆನ ದಯನ ಒಂಜಿ ಮೂಲ್ಯಾದಿಗೆ ದಯನ ಆಯ ದೈವದ ಚಾಕರಿಗೆ ಬೋಂಡ ಪಂಜುರ್ಲಿನ ಒಪ್ಪಿಗೆ ಬೋಡು ಪಂಜುರ್ಲಿ ಒಪ್ಪಿಗೆ ಆಯ್ ಬಕ್ಕ ಮಾತ್ರ ಆಗ ಅಧಿಕಾರ ಬರ್ಪಿನಿ ಪಂಜುರ್ಲಿನ ಒಪ್ಪಿಗೆ ಹೆಜ್ಜಂದೆ ಓ ಮನುಷ್ಯನ ಕೆಲಸ ಪೂಜಿ ಅತ್ತಂಡ ಆಯ ಒಂಜಿ ದೇವರ ಪಾದ ಸೇರಿ ಬಕ್ಕ ದೈವದ ಸೇರಿಗೆ ಎತ್ತಿಂಡ ಆಯ ಪಿರ ಬುಡ್ದು ಕೊರನಲ್ಲ ಪಂಜುರ್ಲಿಯೇ ಬುಡ್ದು ಕೊರಡು ಒಂದು ನಮ್ಮ ಇಲಿಯಾಕಲು ನಡೆದೊಂದು ಬೈದಿನ ಅವತ್ತಿಂದ ಒವ್ವೇ ಆಜಸೂಲ ನಮ್ಮ ಪನ್ಪ ಅತ್ತಿಂಡ ಆದಿತ್ತಿಂಡ ನಮ್ಮ ಓಡಲಾ ಪೋಡೊಂದು ಇಜ್ಜಿ ನಮ್ಮ ಇಲ್ಲಾಡು ನಮ್ಮ ಸಾನದ ಎದುರುಡುಂತುದು ಅತ್ತಿಂಡ ಉಂದಾಣ ಕಟ್ಟೆದಾದ ಅಂತ ಪನ್ಪೇರು ಅವಳು ಪಂಜುರ್ಲಿಡ ಪ್ರಾರ್ಥನೆ ಮಲ್ತಿದ್ದು ತರೆಕಮೆ ಕಮ್ಮಿ ಇದು ಏರು ಕುಟುಂಬದ ಹಿರಿಯಾಯ ಉಲ್ಲೆ ಏರು ಆ ಬಾಧಿತ ಏರುಲ್ಲೆ ಇಟ್ಟು ನಿಕ್ಕು ಮುನಿದೇರು ಪನ್ಪನವಳು ಇತ್ತಂಡ ಮೇಯ್ದು ಪಂಜುರ್ಲ ಪ್ರಾರ್ಥನೆ ಮಲ್ತದು ಒಂಜಿ ಪುಂಡಿ ಮಣ್ಣನ್ನು ಪತ್ತಂದು ಬತ್ತದು ಅಯನ ತರ ತೊರತದು ಪೂಜಿದ್ದೆತ್ತಿಂಡ ವಾ ಏತುಲ ಪೂಜಿ ವಾ ವಾಕುಲ ಪೂಜಿ ಅವು ಪಂಜುರ್ಲಿನ ಆತ್ಮಲ್ಲ ಒಂಜಿ ಶಕ್ತಿ ಶಕ್ತಿದಾಯಿ ಶಕ್ತಿದಾಯಿ ಪಂಜುರ್ಲಿ ಐಕೆ ಬಂತೀನಿ ಪರಮಾತ್ಮ ಪರಮಾತ್ಮೆ ಪಂಜುರ್ಲಿ ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆ ಅಂಚ ಪರಮಾತ್ಮೆ ಬಂದು ಅಂಜಾನ್ಬಿ ಪರಮಾತ್ಮಕ್ಕೆ ಸಮಾನವಾದ ನಮ್ಮ ನಂಬಿನಾಕುಲು ತೆತ್ತಲೆ ನಮ್ಮ ದೈವದ ಈ ಸ್ವರೂಪ ಕಲ್ಪನೆ ಆರಾಧನೆ ಮಲ್ತಂದು ಪಾಪ ಉಮೇಶ್ ಪಂಜುರ್ಲಿ ಜುಮಾದಿ ಕಲ್ಲುರುಟಿ ಸತ್ಯದೇವತೆ ಬೇತೆ ಬೇತೆ ಸ್ವರೂಪದ ದೈವಳಿನ ಆರಾಧನೆ ಮಲ್ಪ ಆಂಡ ದೈವಳನ್ನ ನುಡಿಕಟ್ಟಲೇಡು ಒಂಜಿ ಭಾರಿ ಅದ್ಭುತವಾಯಿನ ತಿರ್ಲು ತೋಜುಂಡು ಎಂಚ ತೋಜುಂಡುಗೆಂಡ ಇನ್ನು ಪಂಜುರ್ಲಿ ನುಡಿಕೊರ್ನಾಗ ಯಾನು ಧರ್ಮದೈವ ಧರ್ಮದೈವ ತಾಡಿಯರುತ ಕೊಂಬು ಬಲಿಪಾಯ ಬಲಿಪಾಯ ತೊರ್ತಿಯರುತ ಕಾರು ಗಡಪಾಯ ಯಾನ ಮೋನೆ ಪರಂಕಂದೆ ಬೆರಿ ಪೂಜನ ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆ ಕಾಪು ಇದು ಕಾಪು ಅಪ್ಪೆ ಅದು ಸಿರಿಮೆರೆ ಕೊರ್ಪೆ ತಮ್ಮಲೆ ಅದು ಬುದ್ಧಿವಾಕ್ಯ ಅನ್ಪೆ ಕುಡ ಕುಡ ಪಂಜು ಪಂಜುರ್ಲಿ ಪಂಡ್ರೆಂಡು ಕೊಂಬು ಕೊಂಬು ತಾಂಟಡೆ ತಾಂಟಡೆ ಪಂಡ ಅವಳು ಧರ್ಮದೈವ ಅಂದ್ ಪಣಪುನೆ ಪಂಜುರ್ಲಿನ ಮಾತ್ರ ಅಂದು ಧರ್ಮದನೇ ನುಡಿಯ ಧರ್ಮದನೇ ನುಡಿ ಅವೇ ಕಲ್ಲುಟ್ಟಿನ ನೇಮಗಾನಗ ನುಡಿಟ್ಲೆ ನುಡಿಟ್ಟು ಅವಳು ಬರ್ಪುಂಡು ಕಲ್ಲುಟ್ಟಿ ಬಂದ್ಪುಂಡು ಯಾನು ಉಮಿತ್ತತ್ತು ಉಮಿತ್ತತ್ತು ಒಲ್ಪ ಕಂತುವೆ ಒಲ್ಪ ನೆಗೆಪೆ ಎಂದು ಗೊತ್ತುಚ್ಚಿ ಒಲ್ಪ ಕರಂಚೆವೆಂದು ಗೊತ್ತುಚ್ಚಿ ಮರಳು ಮರಳು ಬತ್ತಾವೆ ಬತ್ತವೆ ಐಕ್ ಪಂಜುರ್ಲಿಗೆ ಧರ್ಮದೈವ ಪಂಜುರ್ಲಿ ಅಂತನ್ನ ಕಲ್ಲುರುಟಿಗೆ ಕಪಟದ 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 ಕಲ್ಲು ತುಲೆ ಸ್ವರೂಪ ಧರ್ಮ ಕಪಟ ಕಪಟ ಹೈಡೋ ಕಿತ್ತೆ ಬರ್ಪುನ ಐತೆ ತೋ ಕಾಲುಡು ಇಜ್ಜಾಂಡವು ಪೊಸತ್ತಾದ ಒಂಜಿ ಬತ್ತನ ಮಂತ್ರದೇವತೆ ಮಂತ್ರದೇವತೆ ಅಲ್ಲ ಇತ್ತೆ ಪಂತರ್ ನಿಜವಾದ ತುಂಬ ಆರಾಧನೆ ಇಜ್ಜಾಂಡ ಎತ್ತೋ ಕಾಲುಡು ಎತೋ ಜ್ಯೋತಿಷ್ಯರನ ಕುಲ ಅವೇನು ಪೂರ ಅವೇನು ಆರಾಧನೆ ಮಲ್ಪಂದಿಲ್ಲ ಕೆತ್ತಿನ ಕಾಲತ್ತಿನ ಕೆಲವು ಜನ ಅವೇನು ಪೂರ ಒಟ್ಟಿಗೆ ಕೊನೊಂದಿತ್ತಿನ ಕಾಲತ್ತ ಇತ್ತೆ ಆಂಡ ಐತ ನುಡಿ ಕಾಟ ಅನ್ನಾಗ ಯಾನು ಒಂಜೆಂದೆಪ್ಪೆ ರಡ್ಡೆಂದೆಪ್ಪೆ ಯಾನು ಕಲಿಯುಗದ ಅಂತ್ಯದ ದೈವ ಅಂತ್ಯದ ದೈವ ಅಂತ್ಯದ ದೈವ ನಮ ಯೋಚನೆ ಮಲ್ಪೋಡು ಧರ್ಮ ಬೋಡ ಕಪಟ ಬೋಡ ಅಂತ್ಯ ಅಂತ್ಯ ಬೋಡ ಐತ ನುಡಿಕಟ್ಲಿಡ ಐತ ಭಾವನೆ ಐತ ಸ್ವರೂಪಲ್ ನಂಗೆ ಕಲ್ಪನೆ ಕಲ್ಪನೆ ಆ ರೀತಿನ ಧರ್ಮದೈವ ಮಾತ್ರ ಧರ್ಮದೈವ ಮಾತ್ರ ಮೂಲ ಮೂಲೊಡಿ ಮೂಲೊಡಿತ್ತಿನ ಐದು ಕೊಂಜೊಂಜಿ ನಮ್ಮ ಕಲಿಯುಗಡು 400 ವರ್ಷ ಕಾಲದ ಕೆಲ್ಲಪತ್ತೆ ಮಾರನಾಡದ ನೀಲಮಾಚಾರ್ದಿನ ಗಾರ್ಬೋಡು ಎಲ್ಲನೇ ಗಾರ್ಬೋಡು ಬತ್ತಿನ ಅಕ್ಲೇನ್ ನಮ್ಮ ಆರಾಧನೆ ಆರಾಧನೆ ಮಲ್ತ ಅಕ್ಲೇನ್ ಕಲ್ಲುಟ್ಟಿ ಕಲ್ಕುಡೆ ತಗೆ ಕಲ್ಕುಡೆ ತಗೆ ತಂಗಡಿ ಇಂಚ ಮಲ್ತ ಬತ್ತ ಇತ್ತೆ ನಮ್ಮ ಇಲ್ಲೆಚ್ಚಿದ ದೈವಳಿನ ಆರಾಧನೆ ಮಲ್ಪ ಇಲ್ಲಿಚ್ಚಿದ ದೈವಳಿನ ಆರಾಧನೆ ಮಲ್ಪನಂಚಿತ್ತಿನ ಸಂದರ್ಭಡು ಆ ದೈವಳಿಗೆ ಕರಿಪೆರೆ ಅಂದಪ್ಪು ಎಂಚಿನ ಅಲ್ಲ ದೈವಗೂ ಖಾಲಿ ಬಿಡ್ರಿ ಅಬ್ಜೆ ತಾಪುಜಿ ತ್ಯಾರು ಬಣ್ಲೆಗನೆ ನಮ್ಮನ ಭಾರಿ ಗೌಜಿ ಕಟ್ಟ ಕಡೆ ಕೊಂಚ ನಿನೆ ಈ ಐಕ್ ಧೂಪ ದೀಪ ದೀಪನಕಲ್ಲ ಕಟ್ಟುಕ್ರಮ ಕಟ್ಟುಕ್ರಮ ಇಲ್ಲದ ಒಂಜಿ ಬಾಲ್ಯಾಂಡಲ ಕುಟುಂಬದಾಯ ಮಲ್ಪುನಾತ ಎಡ್ಡೆ ಓಲ ಬೇತೆ ಎರಡ ಮಲ್ಪಂಡಲ್ಲ ಪಲಿಪುಜ್ಜಿ ಪಲಿಪುಜ್ಜಿ ಆ ಕುಟುಂಬದ ಬಾಲೆನೆ ಸುದ್ದ ಕುಟುಂಬದ ಹಿರಿಯಾಯ ಅಂಡ ಹಿರಿಯಾಯ ಅತ್ತಿಂದ ಹಿರಿಯಾಯ ಎಂಕ್ ತೀರುಜಿ ಮಗ ಈ ಮಲ್ಪುಲ. ದೈವದ ಅಪ್ಪಣೆ ದೆತ್ತು, ದೈವದ ಒಪ್ಪಿಗೆಡು, ಹಿರಿಯನ ಒಪ್ಪಿಗೆ, ಒಪ್ಪಿಗೆ ಅವು ಹಿರಿಯ ಕುಟುಂಬದ ಒಪ್ಪಿಗೆ, ಕುಟುಂಬದ ಒಪ್ಪಿಗೆ ಮಲ್ತೆ ಅವೇ ಪೊರ್ಲು, ಅವೇ ಪೊರ್ಲು. ಆ ಎಂಚನೇ ಮಲ್ಪಾಡು ಒಪ್ಪಿಗೆ ಮಲ್ತೇಡ ದತ್ತ ಕೈ ತೃಪ್ತಿ ಉಂಡು ಪಂಡದ ಪನ್ಪುಣ ಇಲ್ಲಚ್ಚಿದ ದೈವ. ಅವು ಇಲ್ಲಚ್ಚಿದ ದೈವಳ ಬಗ್ಗೆ ಪಾತಿರೋದಲ್ಲ. ಈಗ ಕುಟುಂಬದ ಬಾಲೆ ಶುದ್ಧ ಮುದ್ರಿಕೆ ಕ್ರಮೋಟು ಮಲ್ತಂದ್ರ ಇನಿ ನಮ್ಮ ದಿನೋಲ ದೀಪ ದೀಪಿನ ದಿನೋಲ ಮಲ್ಪುನ ಗಂಟೆ ಪಟ್ಟು ನಮ್ಮ ದುಂಬು ಸಂಕ್ರಾಂತಿ ಹಿಡ್ದು ಸಂಕ್ರಾಂತಿ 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 ಸಂಕ್ರಾಂತಿಗೆ ಬಾಕಿಲ್ ತೆತ್ತದು, ನೀತಿ ನಿರ್ಮಲ ಮಲ್ತದ್ದು, ಕೂಚಿದ ನೀರು ಪಗತ್ತದು, ಐಕೊಂಜಿ ಕೇಪುಲ್ದ ಪೂ ದೀದು, ಒಂಜಿ ದೀಪ ದೀದು, ಸುರುಟ್ಟು ದೀಪ ದೀವೋಡೆ ದೀಪ ದೀವಂದೆ ದೀಪ ದೀವಂದೆ ವಾ ಬೇಲೆಲ್ಲ ಮಲ್ಪ ನೀತಿ ನಿರ್ಮಲ ಮಲ್ತು ಸುರು ದೀಪ ದೀದ ಬೊಕ್ಕ ಪೂರ ಮಲ್ತದು. ಒಂಜಿ ಧೂಪ ಕೊರ್ದು ಅಲ್ಲೂ ಕೈ ಮುಗ್ಗಿದ ಬತ್ತಿಂದ ಐತಾತ್ ಮಲ್ಲ ಒಂಜಿ ದೈವಗು ತೃಪ್ತಿ ಬೇತೆ ಊಲಾತ್. ಇನಿ 4 ದಿನ ಆರೆಕಡ ಆಕ ಪಣ್ಲಕ್ಕನೆ ನಮ್ಮಿನ 4 ದಿನ ದಿನೋಲ ದೀಪ ದೀಪಿನಿ ಗಂಟೆ ಪೊಟ್ಟುನು ಪೂ ಪಾಡುನು ಬೊಕ್ಕ ಒಂಜೆಂಜೆ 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 ಒಪ್ಪುಂಡು. ಅವು ನಮ್ಮ ದೋಸಗು ಸಾಧಿನ ಆಡುಂಡು. ಸಾಧನೆ ಐದು ಸುರುವೇ ನಮ್ಮ ಆಲೋಚನೆ ಮಲ್ಪಡು ದುಂಬು ಕೊನೆಯರ ಸಾಧ್ಯ ಉಂಡ ಹೂವೇ ಆರಾಧನೆ ಮಲ್ಪುನಾಗ ಐಕ್ ನಂಗೆ ಮಲ್ಪೆರ ಸಾಧ್ಯ ಉಂಡ ತಾಕತ್ತುಂಡ ಐನು ದುಂಬು ಹಿರಿಯಾಕುಲು ದುಂಬು ಮಲ್ತಿಂದಲ್ಲ ಪೊಕ್ಕಡೆ ಮಲ್ತಿಜೇರು. ಸಂಕ್ರಾಂತಿ ಸಂಕ್ರಾಂತಿಗೆ ಸಾನದ ಬಾಕಿಲ್ ದೆಪ್ಪುಲೆ, ನೀತಿ ನಿರ್ಮಲ ಮಲ್ಪುಲೆ, ಕೂಚಿದ ನೀರು ದೆಪ್ಪುಲೆ, ದೀಪದೀಲೆ, ಧೂಪ ಕೊರ್ಲೆ, ಬೊಕ್ಕ ದಾಲ ಪೊರ್ಲೆ ಅಂತ ಪಂತ ದೈವಲೆಗಳ ದಾಲ ಬೊಡ್ಚಿ ಈತ ಪೊರ್ಲು ಮಲ್ತಿನಲ್ಲ ಕುಟುಂಬಗಳ ಸುಖ ಮಲ್ತಿನಾಯಗಳ ಸುಖ. ದುಂಬುದ ದೈವ ಆರಾಧಕೆ ಏತು ಬಿರ್ಸೆ ತುಲೆ ಯಜಮಾನ್ರೆ. ಸಂಕ್ರಾಂತಿದ್ದು ಸಂಕ್ರಾಂತಿ ಈ ದೈವನು ಸಾನೊಡು ತೋಡು ಸಾನೊಡು ತೋಡು ಬಾಕಿದ 29 ದಿನನ 28 ದಿನನ 27 ದಿನನ ನಮ್ಮ ಲೆಕ್ಕ ಬತ್ತಿಲಕ್ಕ ಬತ್ತಿಲಕ್ಕ ಅವು ನಿನ್ನ ಹೃದಯ ಹೃದಯ ತೋಡು, ನಿನ್ನ ಕರ್ತವ್ಯ ತೋಡು, ಅಂದು ನಿನ್ನ ಬೇಲೆಡು ತೋಡು, ನಿನ್ನ ನೀತಿ ಈ ಸರಿ ನೀತಿ ನಡಕೆಡು ಪೊರ್ಲು ನಡೆ ನೋಡಿ ನಡೆ ನೋಡಿ ಬೆಂದುದು ತಿನ್ನ ನಡೆ ನೋಡಿಟ್ಟು ನಡೆ ನೋಡಿಟ್ಟು ಬೆಂದುದು ತಿನ್ನಂಡ ಅವೇ ದೈವಗ ಸಂತೃಪ್ತಿ, ಅವೇ ಸಂಕ್ರಾಂತಿ ಗೊರ ಬತ್ತದು ಬತ್ತದು. ಆ ಎಂಚಿನ ಹಿರಿಯಾಕುಲ ಆರಾಧನೆ ಮಲ್ ದೈವದ ಮನೆ ಮಂಚವನ್ನು ಮುಗಮೂರ್ತಿ ನೀತಿ ನಿರ್ಮಲ ಮಲ್ತದು ಮಲ್ಲದಾಲ ಬೊಡ್ಚಿ ದಾಲ ಖರ್ಚು ಇಜ್ಜಂದೆ ಮಲ್ತದೆ ಪಾಲಜ್ಜಿ ತೋಟದ ಹೂ ಕೂಚಿದ ಕೂಚಿದ ನೀರು ಈತೇನು ದೀದು ಸ್ವಾಮೀಂದ ನಟ್ಟಿ ಅಂದಂಡ ಎಂಕ ತೃಪ್ತಿ. ಊದುಬತ್ತಿಲ್ಲ ಅಜ್ಜಿ ಇನಿ ಮಾತ್ರ ನಮ್ಮ ಊದುಬತ್ತಿ ಧೂಪ ಒಂಜಿ ದೀಪ ಒಂಜಿ ಧೂಪ ಧೂಪ ಈತೆಟ್ಟು ಒಂಜಿ ಕೇಪುಲ್ದ ಪೂ ಏತು ಪೊರ್ಲದ ಆರಾಧನೆ ಮಲ್ತೊಂದು ಬೈದೇರು. ಇನಿ ನಮ್ಮ ಐಕ್ ಒಲ್ತು ಒಲ್ತು ಅಟ್ಟಿಗೆ ಸಾರ ಕೊರಿಯಗೆ ಅಟ್ಟಿದ ಮಲ್ಲಿಗೆ ಎಂಚ ಕಟ್ಟುವರು ನಮ್ಮ ತೂಂಡ ನಮ್ಮ ದೇವರಿಗೆ ದೈವಕ್ಕೆ ಪಾಡಾಯ ಆ ನಮ್ಮನೆ ಉಂಡು ಆತ ಕಾಸು ಕೊರ್ದು ಅವೇ ನಮ್ಮ ದುಂಬುದ ಕೇಪುಲ್ದ ಪೂ ನಂಗೆ ನಾಡರ ಇತ್ತೆ ಪುರ್ಸೊತ್ತಿಜ್ಜಿ ಅತ್ತಂಡ ಇಲ್ಲದ ತೋಟೋಡಾಯನ ಅವೇ ಪೂ ಆಡು ಏತು ಮಲ್ಲಿಗೆ ನಮ್ಮ ದಿಯನ್ನ ದಿಯಂಡಲ್ಲ ಒಂಜಿ ತುಂಡು ಕೇಪಲ ಬಿಲೆ ಬಿಲೆ ಐಕ್ ಬರ್ಪುಜಿ ಬರ್ಪುಜಿ ತರೆಡ್ದು ಕಾರುವರೆ ಮುಟ್ಟ ಏತು ಬಂಗಾರು ಪಾಡಿಯಲನ್ನಲ್ಲ ಒಂಜಿ ಪೊಣ್ಣು ಪಂಡ ಒಂಜಿ ಅಪ್ಪೆ ಅಲ್ಲ ಮೂಂಕುದ ಮೂಂಕುತ್ತಿಗೊಂಜಿ ಮೂಂಕುತ್ತಿಗೊಂಜಿ ಸಾಟಿ ಸಾಟಿ ಓಲಜ್ಜಿ ಹೋಗ್ಲಜ್ಜಿ ಓಲಜ್ಜಿ ಆ ಮೂಂಕುತ್ತಿ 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 ಆ ಮೂಂಕುತ್ತಿ ಮೂಂಕುತ್ತಿ ಮುಂಡದ ಬೊಟ್ಟು ಏತು ಮುಂಡದ ಬೊಟ್ಟೆ ಏತು ಬಂಗಾರಿತ್ತಲ್ಲ ಮೂಂಕುತ್ತಿಗೊಂಜಿ ಸಾಟಿದ ಅಂತೇನ ಅಂಚೆನೆ ಸಂಸ್ಕಾರ ಅಂಚ ನಮ್ಮ ಇಲ್ಲಡುತ್ತೆ ಅವು ರಾಜನ್ ದಯ್ಯವಡು ಇಲ್ಲೇ ಚಿಲ್ ದಯ್ಯವಡು ಮಲ್ಲ ಸಾನಾವಡು ಎಲ್ಲೇ ಸಾನಾವಡು ನಮ್ಮ ಇಲ್ಲದ ದೈವಕ್ಕೆ ಪುರುತ್ಲುಡು ಕೈ ಮುಗ್ಗಿ ಅಂದೆ ನಮ್ಮ ಇರು ಓಡೇ ಪೋಂಡಲ್ಲ ಐದು ಪಲಿಪಿಜ್ಜಿ ಪಲಿಪಿಜ್ಜಿ ಪಲಿಪಿ ಸುರು ನಮ್ಮ ಇಲ್ಲದ ಇಲ್ಲದ ಆಯನ ಕುಟುಂಬದ ದೈವ ಅದುಪ್ಪು ಅವು ಎಲ್ಲೇ ಸಾನಪ್ಪ ಏನ ಅತ್ತನ ಮನೆ ಒಂಜಿ ಮದನಗೈಟೆ ನಂಬುದುಪ್ಪೆ ಇಲ್ಲ ಅವು ಅತ್ತು ಆಯ್ತು ಶಕ್ತಿ ಕಮ್ಮಿ ಇಜ್ಜಿ ಎಂಚ ನಮ್ಮುಂಡಲ ಆ ದೈವಗಳ ಶಕ್ತಿ ಕಮ್ಮಿ ಅಂದೆ ನಮ್ಮನೆ ಏನೇನು ಅವಳು ಬಾರಿ ಆಪುಣಿಗೆ ಅಂಚ ಆಪುಣಿಗೆ ಪೂರ ಗ್ಯಾ ಗ್ಯಾ ಸುದ್ದಿ ಬಂದು ಹೋಪಿನಿ ನಮ್ಮ ಇಲ್ಲಾಡಿತ್ತಿನ ನಂಗೆ ಗೊತ್ತುಜ್ಜಿ. ಅವು ಮುಖ್ಯವಾದ ಮಾತೆಲ್ಲ ನಮ್ಮ ಇಲ್ಲದ ಒಂಜಿ ದೈವ ಎಂಚಿನ ಉಂಡು ನಮ್ಮ ಕುಟುಂಬದ ದೈವ ಎಂಚಿನ ಉಂಡು ಐಕ್ ಆಗ ಏಪ ಪೋಯರ ಸಾಧ್ಯ ಉಂಡು ಸಂಕ್ರಾಂತಿಗೆ ದಿನ ಪೋಯರ ಸಾಧ್ಯ ಉಂಡ ಸರಿ ನೇಮನೇರಿಕ್ ಪೋಯರಂಡ ವರ್ಷಗೋರ ಪೋಯರಂಡ ಅಡೇ ಪೋವಂದೆ ಈ ಏತು ಯಾರ್ತೆ ಮಲ್ತಿಂಡಲ್ಲ ಐಟ ಪಲಿಪು ಬರ್ಪೂಜೆ. ಅವು ತುಳುನಾಡ್ದ ಒಂಜಿ ವಿಶೇಷ ವಿಶೇಷ ಕತೆ ತುಳುನಾಡ್ದ ಬಾಕಿ ಕಡೆತ ನಮ್ಮ ಪಂಡ್ರೆ ನಂಗೆ ಗೊತ್ತು ನಂಗೆ ಗೊತ್ತು ನಮ್ಮ ನಮ್ಮ ತುಳುನಾಡದ ನಮ್ಮ ತುಳುವೇರ್ನ ಸಂಸ್ಕಾರ ಕುಟುಂಬದ ದೈವದ ದೈವ ಕುಟುಂಬದ ನಾಗಿ ನಾಗೆ ಕುಟುಂಬದ ಹಿರಿಕಲು ಕುಟುಂಬದ ಹಿರಿಯಾಕುಲು ಮುಡಿಪ್ಪು ಹಿರಿಯಾಕುಲು ನಾಗೆ ದೈವ ಈ ಸರಿಯಾದ ಜೀವಮಾನನೇ ಇಟ್ಟುಪ್ಪು ನಮ್ಮ ಇಡೀ ತುಳುವೇರ್ನ. ಅವೇನು ಮೀರ್ದು ಮೀರ್ದು ನಮ್ಮ ಏತು ಯಾತ್ರೆ ಏತು ಯಾತ್ರೆ ಮಲ್ಪಡು ಓಡೆ ಮೂಲು ನಮ್ಮ ಕುಟುಂಬದವಲಿ ಎಂಚಗೆಂಡ ಕುಟುಂಬದ ಕುಟುಂಬದ ಯಾನ್ ಯಜಮಾನೆ ಅದಿಲ್ಲೆ ಎನ್ನ ಕುಟುಂಬಡು ಮಾಟ ಮಂತ್ರ ಬಲಿಮೆ ವಂಚನೆ ಮಲ್ಪುನು ಬೊಕ್ಕ ನಮ್ಮ ಕುಟುಂಬ ಏಪ ಎಡ್ಡೆ ಆಪಿನೆ. ಅಂದ್. ಏಪ ಕುಟುಂಬ ಎಡ್ಡೆ ಆಪಿನೆ. ಆ ದೋಷಲು ಒಂಜಿ ಬೇರೆಗ್ ಪುರಿ ಬತ್ತನ್ನ ಮರ ಖಂಡಿತ ಮರ ಗೆಲ್ಲು ಅಣ್ಣ ಪುಲಿ ಒಂದು ಬರ್ಪುಂಡು, ಒಂಜೊಂಜೆ ಗೆಲ್ಲು ಕರಂಚೊಂದೆ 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 ಬರ್ಪುಂಡು ಗೆಲ್ಲು. ಬರ್ಪುಂಡು. ಐಕ್ ಬೋಡಾದ್ ನಮ ಜಾಗೃತೆ ಮಲ್ಪೊಡು. ಉಂದೇನೊಂಜಾತ ಹಂತ ಹಂತವಾದ ಜಾಗೃತೆ ಮಲ್ತಂಡ ಬಾರಿ ಎಡ್ಡೆ.